ಹಾಯ್ ನಮಸ್ಕಾರ ಮಾತೆರೆಗ್ಲ ಮಂಜುಳಾ ಲವ್ ಫ್ರಮ್ ತುಳುನಾಡು ಯೂಟ್ಯೂಬ್ ಚಾನಲ್ಗೂ ಮಾತೆರೆಗ್ಲ ಸ್ವಾಗತ. ನೆರ್ದುಮ್ಮ ಒಂಜಿ ವಿಡಿಯೋ ಮಲ್ದಿತ್ತೇನು ಅಂಚ ಒಂಜಿ ವಿಡಿಯೋ ಡಿಲೀಟ್ ಆದಿತ್ತು ಆಯ್ತು ನೆಕ್ಸ್ಟ್ ವಿಡಿಯೋ ಉಂದು ಅಂಚ ಅದು ಆ ಡಿಲೀಟ್ ಆದ ಪೋಂಡನಂತೆ ಮೊಬೈಲ್ ಅಂತೆ ಸರಿಲ ಇಜ್ಜಿ ಅಂಚ ಅದು ಹೆಂಗೆ ಮಸ್ತ್ ಬಂಗ ಒಂದುಂಟು ವ್ಲಾಗ್ ಮಲ್ಪರೆಗ್ ಅಂಚ ಯಾನು ವಿಡಿಯೋ ಅವು ಡಿಲೀಟ್ ಆಂಡ್ ಬಂದು ನೆಕ್ಸ್ಟ್ ಒಂದೇನು ಶೇರ್ ಮಾಡ್ತೀನಿ. ಜೋಕುಲು ಶಾಲೆ ಹಿಡ್ದು ಬರ್ಪಿನ ಬೊಕ್ಕ ಮಾತಾ ವಿಡಿಯೋ ಹಿಡ್ದು ಮುದ ಪೂರ ಕ್ಯಾಪ್ಚರ್ ಮಲ್ದಿತ್ತೇವೆ ಪೂರ ಡಿಲೀಟ್ ಆಂಡ್ ಜೋಕುಲು ಶಾಲೆ ಹಿಡ್ದು ಬತ್ತೇರಿ ತೂಯರತ್ತ ಅವಳು ಹನ್ನೆ ಒಂದುಂಡು ಅದ್ದೆಲ್ಲೊಂದುಲ್ಲೇರಿ ಅರ್ಜನಲ ಪುರ್ಸೋದ್ದಂತೆ ಆಗಲೇ ಒಂಚೂರು ಪರ್ರೆಗ್ ಪೇರ್ ಬೆಚ್ಚದೀತೆ ಅಂಚ ಬಟಾರ್ ಉಂಡು ಬಟಾರ್ ದೊಟ್ಟುಗು ಮುರ್ಕ ತಿಂಡಿ ಅಂತೆ ಬೊಕ್ಕ ಕಾರಿ ಉಂಡು ಬೊಕ್ಕದಾದ ತಿನ್ಪಿನಿ ಇಜ್ಜಿನ ಏಪಲ ಇಲ್ಲಾಡ್ದಲ್ಲ ತಿಂಡಿ ಇತ್ತು ನಾ ಕಾಂಡೆದ ಅವೇನು ತಿನ್ಪೇರು ತಿಂಡಿ ಪುಂಡಿ ಉಂಡು ಕಾಡೆದ ಪುಂಡಿ ಬೆಚ್ಚ ಮಲ್ತದಿ ನಾವು ಕೊಡ್ದಿತ್ತೆ ರಡ್ಡು ಹೊರಿದುಂಡು ದಲ್ಲ ಕೈ ಪಿತ್ತನ ಪಾಡನ್ ತಿಂತುವಲ್ಲ ಅದು ಕೈ ದಾಲ ಇಜ್ಜಿ ಅಂಚ ಬಟಾರ್ ದೊಟ್ಟುಗು ಪೇರ್ ಮುರ್ಕ ತಿನ್ಲೇನು ಪಂಡೆ ನಾಗ ಜೋಕುಲೆಗಿನಿ ಆನಿವರ್ಸರಿ ಪಂದೆ ಗೊತ್ತುಜ್ಜಿ ಕಾಂಡೆಯವರು ಪಂತೆ ಮೇರ್ ಪಂತಿರು ಆನಿವರ್ಸರಿಂದು ದಾದನ್ನಗ ಸಾನ್ನಿಧ್ಯಗ ಅಂತ ಕಾಂಡೆ ಏರ್ದಿತ್ತಂಡು ಬರೀ ತಿರ್ತ ಒಂಜಿ ಇಲ್ಲದ ಜೋಕುಲು ಅನ್ನ ಪಪ್ಪ ವಿಶ್ ಮಲ್ಪಲೇನು ಬನ್ನಾಗ ಇಂಕ ಬತ್ ವಿಶ್ ಮಲ್ಪ ನಮ್ಮೋಲ್ ದಾಯಗಮ್ಮಿರಿ ವಿಶ್ ಮಲ್ತೀನಿ ಕೇಂಡೋಳು ಅಂಚ ಅಗುಲು ವಿಶ್ ಮಲ್ತಿ ಬೊಕ್ಕನೆ ಗೊತ್ತಲ್ಲ ಇನಿ ಆ್ಯನಿವರ್ಸರಿ ಬಂದ ಅಂಚ ಅದು ಸ್ಪೆಷಲ್ ದಾದ ಇನಿ ದಾದ ಸ್ಪೆಷಲ್ ಬಿರಿಯಾನಿ ಅಂದು ಕೇಂಡೋಲ್ಲ ಇದಕ್ಕೋಸ್ಕರ ಗೊತ್ತುಜ್ಜಿ ನೀ ಎಂಚಿನ ಮಲ್ಪುಂಡು ಸ್ಪೆಷಲ್ ಬಂದು ಪಾಯಸ ಮಲ್ಪೊಡು ಬಂದಿತ್ತೇನು ಸೇಮಿಗೆದ ಪಾಯಸ ಅಂಚೈತೆ ತೂ ಹೊಡಿತೆ ಪಲಾವ್ ಮಲ್ಪಗ ಬಂದು ಪಲಾವ್ ಆಗಲಿಗೆ ಇಷ್ಟ ಆವೆ ಪಲಾವ್ ಪಲಾವ್ ಮಲ್ಪೆ ಇಜ್ಜಿಂಡ ಇನಿ ವೆಜ್ದಾಗಲೆ ಬಿರಿಯಾನಿ ದಾಲಿಜ್ಜಿ ಅಂಚ ಅದು ಇತ್ತೆ ಜೋಕುಲಿಗೋಸ್ಕರ ಬಯ್ಯಡು ಪಲಾವ್ ಮಲ್ತದು ಅಂಚನೆ ಒಂದು ಏನ ಪಾಯಸ ಮಲ್ಪಗ ಬಂದು ಸೇಮಿಗೆದ ಆತಿ ಯಾವುಂಡು ಬೊಕ್ಕ ಗೊತ್ತುಜ್ಜಿ ಬಯ್ಯಡು ಏನ ಕನಪೇರಿಂದ ಗೊತ್ತುಜ್ಜಿ. ಈಗ ದಾದನ್ನಾಗ ಅಕ್ಕ ಹೋಗುದು ಜೊಲ್ಗೆ ಆಯ್ನೊಟ್ಟಿಗೂ ಆಗಲ್ಲ ಅಂಚನೆ ಶಾಲೆಡ್ ಬತ್ತದು ಸುರಾಪುಂಡು ಬೊಕ್ಕ ಐತೆ ಬರೇರೆ ಮಾತು ಒಂತಿಜ್ಜಿ ಬರೆದಾನ ಗಂಟೆ ಒರ್ಮಾರೆ ಅಂಡ್ ಬೊಕ್ಕ ವನಸಾದು ಜಪ್ಪುನಾಗ ಗಂಟೆ ಪತ್ತಾರೆ ಅವರಂಡು ಬೊಕ್ಕ ಕಾಂಡೆ ಲಕ್ಕುನೆಜ್ಜಿ ಇಂಚ ಮೊಗಲ್ನ ಅವಸ್ಥೆ ಇತ್ತೆ ಪೇಂಟೆಗ್ಲ ಪೋರಂಡು ಮಧ್ಯಾಹ್ನ ಒಂಚೂರು ಇಂಕ್ ಮೇರ್ನಂತಿ ಕೆಲಸ ಇತ್ತುಂಡು ಅಂಚ ಅವೇನು ಮಲ್ತೊಂದಿತ್ತೆ ಅಂಚ ಇನ್ನು ಮಧ್ಯಾಹ್ನ ಜೈದುಜಿ ನಾನು ಜೈದಿತ್ತೆಡೆ ಇಂಕ್ ಮಂಡೆ ಶೆಡ್ಪುಂಡು ಅದಕ್ಕೋಸ್ಕರ ಇನ್ನು ಜೈದುಜಿ ಏನಯ್ಯ ನಿಗಲ್ಲ ಟೀಚರ್ಗೆ ಫೋನ್ ಮಲ್ಪಡ ವಿಡಿಯೋ ತೋರಿಸ್ಪೋಡಿ ಟೀಚರ್ಗೆ ಅಪ್ಪಣ ಕುಲನ್ ತಿನ್ಲೆ ಕುಲೋನ್ ತಿನ್ಲೆ ಪೇಂಟೆ ಬೋರುಂಡು ಪೇಂಟೆ ಬೋದು ಅಂತೆ ಐಟಮ್ ಕಂಡ್ರು ಕೆಲವೊಂಜಿ ಐಟಮ್ ಕಂಡ್ರುಂಡ ಇಡ್ಬೊಕ್ಕ ಬಯ್ಯದ ಪ್ರಿಪೇರ್ ಮಲ್ಪೊಡು ಅಂಚ ಮಾತೆಕ್ಲ ಕಾತುಕುಲ್ಲರ ಆಪುಜಿ ಅದಕ್ಕೋಸ್ಕರ ಇನ್ನೊಂಜಿ ದಾಲ್ ಪಂತಜಿ ಅಂದ ದಾಲ್ಪ ಏನಂಚಿನಂದು ಅಂಚ ತೂವಡು ಒಂಜಿ ಮಶ್ರೂಮ್ ಇತ್ತನ ಮಶ್ರೂಮ್ ಕನವಡು ಇಜ್ಜಿನ ಪನ್ನೀರ್ ಇತ್ತನ ಪನ್ನೀರ್ ಕನವಡು ಏನೋ ಕನತ್ತದು ಒಂಜಿ ಲಾಯ್ಕ್ ಮಲ್ತದ ಒಂಜಿ ವೆಜ್ ಬಿರಿಯಾನಿ ಮಲ್ಪುಗ ಬಂದು ಜೋಕುಲು ಪಲಾವ್ ಪನ್ಪೇರು ಪಲಾವ್ ಅಂಡ್ಲ ಹೋಗಿ ವೆಜ್ ಬಿರಿಯಾನಿ ಅಂಡ್ಲ ಹೋಗಿ ಮಲ್ಪುಗ ಬಂದು ಎನ್ನದೆ ತೂಕ ಹೆಂಚಿನ ಮಾತು ಆಪುಣಿ ಜೋಕ್ಲೆಗ್ ಬರೆ ಬರೆಗ್ಲ ಒಂತೆಜ್ಜಿ ಇತ್ತೆ ಪೇಂಟೆ ಪೋದು ಧ್ರುವಿನ ಒಂಜಿ ಧ್ರುವಿಗೆ ಶಿತ ಆತನ ಧ್ರುವಿಗ್ಲ ಬೊಕ್ಕ ಸಾನ್ನಿಧ್ಯಗ್ಲ ಶಿತ ಆತನ ಅಂಚದಾಗ್ಲಿ ಮರ್ದ ಕನಕ ಅಂಚನೆ ಬೊಕ್ಕ ಅಂಗಡಿ ಪೋದು ಈ ಪನ್ನೀರ್ ಬಿರಿಯಾನಿ ಮಲ್ಪುಗ ಬಂದು ಐಕ್ ಪನ್ನೀರ್ ಬೋಡ ತಂದು ಅಂಗಡಿ ಪೋದು ಪನ್ನೀರ್ ಕಾಣತ್ತೆ ಬಾರಿ ಅಪರೂಪ ಪನ್ನೀರ್ ಕನಪಿನಿ ದಯಪನ್ನಗು ಈತಿಗೆ ಇಂಜ ಪೀಸ್ಗೆ ₹100 ಅಂಚ ನಂದಿಂದಗಲ್ನ ಪನ್ನೀರ್ ಅಂತೆ ಲಾಯ್ಕ್ ಉಪ್ಪುಂಡು ಪ್ಯೂರ್ ಫ್ರೆಶ್ ಉಪ್ಪುಂಡ್ಗೆ ಅಂಚ ಅದು ನಂದಿಂದಗಲ್ನ ಪನ್ನೀರ್ ಕನತೀನಿ ಅಂಚಿದೆ ಪನ್ನೀರ್ ಬಿರಿಯಾನಿ ಮಲ್ಪುಗ ಬಂದು ಅಂಚನೆ ಪಾಯಸ ಮಲ್ಪೋಡು ಬಂದ್ಯಾನು
ಎಲ್ಲೊಂದಿತ್ತೆ ತೋರೆ ಪೊನ್ನಾಗ ಫ್ರಿಡ್ಜ್ ನೀರು ಕನದಿನ ಒಂಜಿ ವರ್ಮಸಿಲಿ ಪಾಯಸ ಇತ್ತನು ಒಂಜಿ ಪ್ಯಾಕೆಟ್ ಇತ್ತನು ಅಂಚ ಅದು ಒಂದೇನು ಮಲ್ಪ ಬಂದು ಪೈಪನಾಗ ಪಾಯಸ ಚೂರಿ ತಿನ್ಪಿನಿ ಯಾನೆಂತೂ ಪಾಯಸ ಎಂಕ್ ಸೇಮಿಗಿದ ಪಾಯಸ ಮಸ್ತ್ ದೂರ ಅಂಚ ಚೂರು ತಿನ್ಪಿನ ಇತ್ತನೆ ಯಾವ ಎಡ್ಡೆ ದಿನ ಅದು ಒಂಜಿ ಪಾಯಸ ಮಲ್ಪುನು ಪಂದ ಆತೆ ತುಕ ಇತ್ತೆ ಪನೀರ್ ಬಿರಿಯಾನಿ ಮಲ್ಪೋಡು ಯಾನಿನಿ ರೆಸಿಪಿದಲ್ಲಿ ನಿಗಳೊಟ್ಟು ಶೇರ್ ಮಲ್ತಂದಿಜ್ಜಾವೆ ದಾಯಪನ್ನಾಗ ಒಂತೆ ಇಂಕ್ ಯಾನವರ ಮರ್ದಗಿಂದು ಪೋನಾಗ ಅವಳು ಡಾಕ್ಟರ್ ಶಾಪ್ ಒಂದು ಸಾಧಾರಣ ಒಂದು 20-25 ಜನ ಪೇಷಂಟ್ನ ಗುಲ್ಪಿದ್ದೇಡು ಕಾತೊಂದಿತ್ತೇರು ಯಾನ್ ಐಕೋಸ್ಕರ ಅವೆನ್ ತೂದಿ ಹೆಂಗೆ ಮಂಡೆ ಬೆಚ್ಚಾದು ಯಾನ್ ಪಿರ ಬತ್ತೀನಿ ದಯಪನ ಸಾನ್ನಿಧ್ಯನ ಒಡ್ತೀನಿ ಬಿಡ್ದು ಬೋತೀನಿ ಬರೆಲ್ಲ ಬಂದು ಕಲ್ಲೆಲ್ಲ ಪೋಡಿಗೆ ಹಾಪನ್ ಕಿಂಜ ಜೋಕುಲತ ಬಂದು ಅಂಚ ಯಾನ ಅದವನೇ ಪಿರ ಬತ್ತೆ ತೂದು ಸೀದಾ ಪಿರ ಬತ್ತೆ ನಾನೊಂಜಿ 7 ರೇಕ್ ಪೋಡು ದಯಪನಾಗ ಮರ್ದು ಕನವಡೆ ಹಾಪುಂಡು ಶೀತ ಮಿನಿ ಕಮ್ಮಿ ಆಯ್ಜಿ ಬಂದಾಂಡ ಜೋಕುಲು ಫುಲ್ ವೀಕ್ನೆಸ್ ಆದ ಗೋಪ ಅಂಚ ಅದು ಶೀತಾಗಿತ್ತೆ ನಾನೈತೆ ನನರು ಪೋತು ಮರ್ದು ಕಂಡ್ರಂಡು ಐಕೆ ಆನೈತೆ ವೀಡಿಯೋನ ಶೇರ್ ಮಲ್ತಂದಿಜ್ಜಿ ಮೇಲ್ ಒಂಜಿ ಕ್ಲಿಪ್ ನಿಗಳೊಟ್ಟಿಗೆ ಶೇರ್ ಮಲ್ಪೆ. ಒಂದು ಪನೀರ್ ಬಿರಿಯಾನಿಗೆ ಬೇಯರಿದ್ದೆ ಬಿರಿಯಾನಿ ಪಂಡ ಒಂಜಿ ಬಿರಿಯಾನಿ ಎಲ್ಲ ಟ್ರೈ ಮಲ್ಪರೆ ಬಲ್ಲಿ ಅಂಚ ತುಪ್ಪು ಲೈಪ ನಾವು ಟ್ರಾಸಿ ಮಲ್ತೀನಿ ನಾನು ಏನೇನೋ ಒಂಜಿ ಅಜ್ಜಲ್ ಬಜಲ್ ಇಲ್ಲಡಿತ್ತಿನ ಸಾಮಾನು ಕ್ರೀಡ್ ಮಾತ ಮಲ್ತೀನಿ ಕೆಲವೊಂದು ಐಟಮ್ ಇತ್ತು ಜೈಟ್ ಪಾಡ್ರೆಗ್ಲ ಅಂಚ ಬಿರಿಯಾನಿ ಹಾಪುಣತಿ ಏನು ಹಾಪುಣ ಗೊತ್ತುಜ್ಜಿ ಒಟ್ಟು ತಿನ್ಪಿಲ್ಲ ಕಾಂಡ ಯಾವ ಬಂದು ಮಲ್ದೆ ನೀನು ಲೈಪನಾಗ ವಂಚನೆ ಹೊರವರ ನಮ್ಮ ಕಂಚನೆ ಹಾಕೊಂಡು ಬರೋದು ಏನಾನ ಮಲ್ತದು ಬುಡ್ಕಂಡು ಹಾಕೊಂಡು ಟೈಪಲ್ಲಿ ಐಕದಕ್ಕ ಕೆಲವೊಂಜಿ ಐಟಮ್ ಒಬ್ಬಗ ಟೈಮ್ ಮತ್ತು ಹೆಲ್ತೆಲ್ಲ ಸರಿ ಇಪ್ಪೊಡು ಹೆಂಗಂತ ಹೆಲ್ತೆಲ್ಲ ಸರಿ ಇಜ್ಜಿ ಮಸ್ತ್ ಸುಸ್ತುಂಡು ಸುಸ್ತು ಬಂಡಾವೆ ಒಂತೆ ಸಮಯ ನಮ್ಮ ಟೆನ್ಷನ್ ಪೂರ ಮಲ್ತಿ ಪೆಟ್ಟಿಗೆ ಸ್ಟ್ರೆಸ್ ಪೂರ ಜಾಸ್ತಿ ಆದ ಬೋಪುಂಡು ಸುಸ್ತು ಅಂಚೆ ಇಂಕ ಸುಸ್ತು ಅಂತೆ ಕಮ್ಮಿ ಅವರೆಗ್ಲ ಅಂತೆ ದಿನ ತಾಗೊಂಡು ಅಂಚಿತ್ತೆ ಕುಕ್ಕರ್ಡ್ ಬೇರೆ ಗದೀತೆ ಪನೀರ್ ಬಿರಿಯಾನಿ ನನ್ನ ಪಾಯಸ ಮಲ್ಪರುಂಡು ಸೇಮಿಗೆದ ಒಂಚೂರು ಬಾಜನ್ ಎಕ್ಕರುಂಡು ಯಾನು ಜೋಕ್ಲೆಗ್ ಮರ್ದಿತ್ತೆ ಪೋದು ಕನವಡು ಅಂಚ ಕನರೀತಿ ಗಂಟೆ 7 ಇದ್ದ ಪೋಪಿನ ಗೊತ್ತಿಜಿ ಇತ್ತೊಂದು ಕುಕ್ಕರ್ಡ್ ದೀತೆ ನಾನು ಕುಕ್ಕರ್ಡ್ ದೀತಿ ನಾನು ಬಂದು ಮಲ್ತದೆ ಪೋಡು ಇಂಚಿನ ಪೋರೆ ಹಾಪುಜಿ ಮರ್ದು ಕನತಜ್ಜಿರ ಜೋಕ್ಲೆಗ್ ಶೀತ ಜಾಸ್ತಿ ಹಾಪುನು ಅಂಚ ನಾಯಿಲಿನ ಬುಡಿಯೆ ನಾಯಿಲಿನ ಪಂಡಾವೆ ಜಿಮ್ಮಿಲ್ಲ ಚಾರ್ಲಿನ ಬುಡ್ನಿ ಅಂಚ ಐತೆ ಬಡ್ಡು ಬಾರಿ ಮಂಡೆ ಬೆಚ್ಚಡುಲ್ಲಿ ನಾನು ಬುಡ್ತಜ್ಜಿರ ತಂದು ಅದೇ ಅಪ್ಪುಂತುಲೆ ಬಡ್ಡ ಓ ಬಡ್ಡ ಬಡ್ಡು ತೋಜರು ಇಜ್ಜೆ ಬಡ್ಡು ತೋಜರೆ ನೈಟ್ ಮಾಡುವೆ ನಿಗ ಬಡ್ಡನ್ನು ತೋಜರೆ ಬಡ್ಡನ್ನು ಬುಡ್ತುಜಾ ನಾನು ಬುಡ್ಪುಜಿತ್ತೆ ಇದ್ದಿದ್ದೀನಿ ನಾನು ಬುಡ್ಪುಜಿ ನಾನು ಎತ್ತೇ ತಕ್ಕಲು ಬುಕ್ಕಲು ಮಲ್ಪು ನಾನು ಬುಡ್ಪುಜಿ ಎತ್ತೇ ತಕ್ಕಲು ಬುಕ್ಕಲು ಮಲ್ತಾನೆ ಬುಡ್ಪುಜಿ ಆ ಕಡೆ ಬುಡ್ತೀನಿ ಅದಿ ನಾನು ಆ ಕಡೆ ಬುಡ್ತೈತಾ ಮಲ್ಪುಂದಿಲ್ಲ ಪಂಚನಾಗಿ ಮುಟ್ಲೆಕ್ಕ ಅಂತಲ್ಲಿ ಪಂಚನಾಗಿ ಮುಟ್ಲೆಕ್ಕ ಅಂತಿ ಭಾರಿ ಜೋರಿಲ್ಲ ಬುಡ್ಪುಜಿ ಆ ಕಡೆ ಬುಡ್ತೆ 3 ಜನ ಬುಡ್ಡ ಜೋರ ಹಾಪುನಿಗಲ್ಲ 3 ಜನ ಬುಡ್ಡ ಜೋರ ಹಾಪುಂಡು ನಾನು ಆ ಕಡೆ ಬುಡ್ಡ ಕಟ್ಟಿನದ ಅಗಳು ಹೋದ ಬರಡೆ ಬೊಕ್ಕ ನಾನು ಬುಡ್ತೀನಿ ಅವ ಜಪ್ಪು ಸೋನು ಅಂತಂದೆ ಅಗಳು ಪಾಡು ಇದನ್ನ ಸೆಕೆಂಡ್ಲ ಬುಡ್ಚಿ ಓಲ ಬುಡ್ಚಿ 12 ಸೆಕೆಂಡ್ಗೆ ಎಂದೇನಾ ನಾಟಕದ ಸೆಕೆಂಡ್ ಕೊರಡೆ ಈ ನಾಟಕದ ಸೆಕೆಂಡ್ ವೀಡಿಯೋ ಚಾಲು ನನಗೆ ಸೆಕೆಂಡ್ ಕೊರಡೇನ ಮಲ್ಲ ಚಾಲು ಅವರೇ ಹಂಗೆ ಬರ್ತೀವಿ ಉರ್ಬೇಚಾರೆ ಬರ್ತೀವಿ ಲಕ್ಕ ನಿಂಗೆ ತರ್ಕೊಂಡವ್ರು ಏನಂಡು ಅಯ್ಯೋ ಓ ಕಳ್ಳ ಹಾಗೆ ಕಡ್ದೊಂಜಿ ಬಟಾರ್ ತಿಕ್ಕೊಂಡು ತುಲೆ ಬಟಾರ್ನ ಮೆಲ್ಲ ಲಕ್ಕ ತಿಂಡಿ ತಕ್ಕವೆ ಕುಡೋರಿ ಬರ್ತೀನಿ ಕುಡೋರಿ ಹೋಗ್ತಿದ್ದೆ ಕುಡೋರಿ ಒಟ್ಟು 4 ಜನ ಇತ್ತೆ 4 ಜನ ಇಲ್ಲಡು 4 ನಾಯಿಲ ಇಲ್ಲಡು 4 ನಾಯಿಲುಲ್ಲನ 4 ಉಂಡ ಪಂದು ಒಂಜೆ ನೆಂಚಲ ಗೆತ್ತೇರು ಅಂಚ
ಎರ್ನ ನಾಳೆ ಏನಂದು ಎಂಕ್ಲ ಗೊತ್ತಿದ್ದಿ ನರಮನಿನ ನಾಳ ಹಿಡ್ದು ಗೆತ್ತಬಾರ್ದು ನಾಳೆ ಬೇತೆ ಓಲಿ ಇಜ್ಜಿಂದೇನು ದಯಪನ್ನಾಗ ಎತ್ತು ಸಲ ಬರ್ತದ ನಮ್ಮ ನಾಯಿಲೆಗ್ ಪನ್ಪೆರ ಒಂಜಿ ನಾಯಿ ಸಾಯ್ಪುನು ಕೋರ್ಲೆಗ್ ಪಂಡ ಕೋರ್ಲು ಮಾಯ ಕಾಪ ಮನುಷ್ಯರೆಗ್ಲ ಪನ್ಪೇರು ಹಣ ಮನುಷ್ಯರು ಅವೇನು ಮಾತ ತಡೆದೊಂದು ದೈವದೇರ್ನ ಆಧಾರಡು ಉಲ್ಲ ಅಂಚ ಒಂಜಿ ಪಾತೆರನುಂಡು ನರಮನಿನ ನಾಳೆಗೆ ಅಲಿಜ್ಜಿಗೆ ಬಂದು ಅಂಚ ಒಂಜಿ ಪಾತೆರ ಪೊಕ್ಕಡೆ ತಿರಿಯಾಕೊಂಡು ಏರಿ ಏನಂದು ಇಂಕ್ಲ ಗೊತ್ತುಜ್ಜಿ ಎರ್ನ ನಾಳೆ ಎಂಚ ಒಪ್ಪುನಂದು ಎರೆಗ್ಲ ಗೊತ್ತುಜ್ಜಿ ನಮ್ಮ ಕುಡೋರಿನಿಲ್ಲ ಪೋಂಡ ನಮ್ಮ ಪೋಡು ತೂದು ಬರೋಡು ಅಗೊಂಡ ಅಂಚ ಪೂರ ಪಂಡ್ರೆ ಬಲ್ಲಿ ಅಂಚ ಬಾಯಿ ಬಿಡ್ದು ಪಂತಿನಗಲಿಗೆ ಪನ್ಪಿನಿ ಪಂಡ ಕೆಲವರು ಪನ್ಪುಜರು ಮಾತೆರೆಗ್ಲ ಪನ್ಪಿರತ್ತೆ ಕೆಲವರು ಪನ್ಪುಜರು ಅಗುಲು ತಾಂಕುರ ತಗುಲು ಉಪ್ಪಾಡ್ಲತ್ತಾರ ನಮಗದಾನಿಂದು ಕೆಲವರಿಗೆ ಅವಲ ಬಂಜಿ ತೂವತ್ತನ ದಾಲನ್ಪುರ ಆಗುಜಿ ನಮ್ಮ ಖುಷಿಗೋಸ್ಕರ ನಮ್ಮನೆಕ್ ನಾಯಿಲಿಂದ ತಾಂಕೊಂಡು ಅವು ಬೊಕ್ಕ ಮಲ್ತೈತಿಲ್ಲ ಅಂಚನೆ ಬಟ್ ಚಾಂದಿಲಕ್ಕನೆ ಆಯ್ತಾ ಬುದ್ಧಿಲ್ಲ ಸರಿತ್ತಜಿ ಅವಳು ತಾಳ್ದ ಮುದೇಳು ಕಾಟದಿತ್ತೆ ಅಂಕುಲು ಅಂಚ ಅದಾಳ್ಕು ಯಾನ್ ಮೂಲು ವೆಜ್ ಬಿರಿಯಾನಿಗೆ ಕುಕ್ಕರ್ಡ್ ದೀತೆ ಅಂಚ ಒಂಜಿ ಸೀಟಿ ಯಾವನ ಮುಟ ದೀತೆ ದಯಪನ್ನಾಗ ಜಾಸ್ತಿ ಬೇಯ್ತು ಪೋಪುಂಡು ಪಂದು ಅಂಚ ಇನ್ನಿತ ಒಂಜಿ ಜೋಕುಲು ಪನ್ನಿಗೋಸ್ಕರ ಮಲ್ತೀನಿ ಇಜ್ಜಿನ ಉಪ್ಪು ಸಾರು ಮಲ್ತದ ಬುಡ್ಪೇನು ಪಾಯಸ ಮಲ್ಪೆ ಪಂದು ಅಂಚ ಇನ್ನಿದಲ ಆತ್ ಸ್ಪೆಷಲ್ ಮಲ್ಪುನ ಇಟ್ಟಿತ್ತಜಿ ಸಂಡೆ ಮಿನಿನೆಲ್ಲ ಮಲ್ಪೋಗ ಪಂದು ಎನ್ನದಿತ್ತೆ ಅಂಚ ನಮೊಂಜಿ ಬೇಲೆ ಮಲ್ತ ಪಂದಂಡು ಏನೆಲ್ಲ ಕೆಲಸ ಆಟಿಲ್ ಏನಲ್ಲ ಅಂತೆ ಬಾಜನ ಜಾಸ್ತಿ ರಾಸಿ ಬುರ್ದಿಪ್ಪುಂಡು ಯಾನ್ ನನ್ನ ಗದ ಎಂದೆಕ್ಕದು ಪಾಡ್ನು ಬೊಕ ಜಾಸ್ತಿ ಮಿನಿ ಬಾಜನ ರಾಶಿ ಬೂರುಂಡು ಬೊಕ ಎಂಕ್ ತೂನನೇ ತರ ತಿರುಗುಂಡು ಅಂಚದು ಅದಗದಗನೆ ಬಾಜನ ದೆಕ್ಕದು ಪಾಂಡ ಎಡ್ಡೆ ಅಂಚ ಇನ್ನಂತೆ ಬರ್ಸಲ ಕಮ್ಮಿ ಉಂಡು ಅದಕ್ಕೋಸ್ಕರ ಅಂತೆ ನೀರು ಮಾತ ಸಿಮ ಇಜ್ಜಿನ ನೀರು ಮಾತ ಐಸ್ ಕಟ್ಟದು ಪೋಪುಂಡು ನಮ್ಮಲ್ಪ ಮಾತ ಹಳ್ಳಿ ಅದಕ್ಕೋಸ್ಕರವಾದ ಮುಲ್ಪ ಅಂತೆ ಆಕ್ಸಿಜನ್ ಮಾತ ಜಾಸ್ತಿ ಇಪ್ಪುಂಡು ಅದಕ್ಕೋಸ್ಕರ ನಮಕ್ ನೀರು ಪೂರ ಸಿಮ ಆದಿಪ್ಪುಂಡು ಅಂಚೈತೆ ಪಾಯಸಗ ಪೇರು ನಮ್ಮ ಪ್ಯಾಕೆಟ್ದ ಪೇರು ಪಾಡ್ದು ಈ ಒಂಜಿ ವರ್ಮಸಿಲಿದ ಪಾಯಸಮ್ದ ಒಂಜಿ ಪ್ಯಾಕೆಟ್ ಓಪನ್ ಮಲ್ತು ಪಾಡಿಯೆ ನೆಟ್ಟು ದಾದ ಪನ್ನಗ ಏಲಕ್ಕಿದ ಪೊಡಿ ಅಂಚನೆ ಸಕ್ಕರೆ ಅಂಚನೆ ನೆಟ್ಟು ಸೀಮಿಗೆ ಬೊಕ ನಮಕ್ ನೆಟ್ಟು ಗೋಡಂಬಿ ಮಾತೆಲ್ಲ ನೆಟ್ಟು ಎಪ್ಪುಂಡು ಅಂಚ ಈ ಒಂಜಿ ಪೇರುಗು ಒಂದೇನು ಪಾಡ್ದು ಮಿಕ್ಸ್ ಮಲ್ತನಾಂಡು ಬೊಕ ದಾಲ ಪೌಡರ್ ಪಂದಿಜ್ಜಿ ಆಂಡಲ ಯಾನ್ ನೆಯ್ಯಿ ಒಂತೆ ಬೆಚ್ಚ ಮಲ್ತದ ಐಕೊಂತೆ ಯಾನ್ ಈ ಗೋಡಂಬಿನ ಲಾಯ್ಕ್ ಮಲ್ತದ ರೋಸ್ಟ್ ಮಲ್ತದ ನಿಕ್ ಪಾಡ್ವೆ ದಯಪನ್ನಗ ಹಿಂಗೆ ಈ ಗೋಡಂಬಿ ಪೂರ ಮಸ್ತ್ ಇಷ್ಟ ಅದಕ್ಕೋಸ್ಕರ ಅದನ್ನ ಮತ್ತೆ ರೋಸ್ಟ್ ಆಯ್ನಂತೆ ಜಾಸ್ತಿ ಲಾಂಡ್ ಮೇರ್ಲ ಕೆಲಸ ಹೊಡೆದು ಬತ್ತೀರಿ ಕೆಲವೊಂಜಿ ವೀಡಿಯೋ ಕ್ಯಾಪ್ಚರ್ ಮಲ್ದೆ ಬಟ್ ಎನ್ನ ವೀಡಿಯೋ ನೆಟ್ ಬೈದಜಿ ಅವು ಎನ್ನ ಮೊಬೈಲ್ ಅಂತೆ ಸರಿ ಇಜ್ಜಿ ಎನ್ನೊಂಜಿ ಆಸೆ ಇತ್ತು ಯೂಟ್ಯೂಬ್ ಪೇಮೆಂಟ್ ಬರ್ತದ ಐಟೊಂಜಿ ಮೊಬೈಲ್ ಗೆತ್ತ ನೋಡಿ ಬಂದು ಬಟ್ ಪೇಮೆಂಟ್ ಏದ ಬರ್ಪು ನನ್ಗೆ ಗೊತ್ತು ಜಾದ ಮುಟ್ಟ ಇಂಕ್ ಹೊಸ ಮೊಬೈಲ್ ಗೆತ್ತನ್ಪಿನ ಪ್ಲ್ಯಾನ್ ಇಜ್ಜಿಯಾನ ದಯಪನ್ನಾಗ ಮೊಬೈಲ್ ಅಂತ ಇಶ್ಯೂ ಉಂಡು ಅದಕ್ಕೋಸ್ಕರ ಇಂಕ್ ಕೆಲವೊಂಜಿ ವೀಡಿಯೋ ಬಂದ ಅದ್ಬೋಂಡು ಅಂಚ ಮೇರ್ ಬರ್ನಾಗ ಇನಿ ವೆಜ್ ಕೇಕ್ ಕಾಣದಿತ್ತೇರು ವೆಜ್ ದಾಯ ಪಂಡ ಇನಿ ಗುರುವಾರ ಅಂಚ ಇನಿ ಗುರುವಾರವಾದ ಎಂಕುಲು ವೆಜ್ ಅಂಚ ವೆಜ್ ಕೇಕ್ ಕಾಣದಿರು ರೋಸ್ಟ್ ಆಲ್ಮಂಡ್ ಬಂದು ಮಸ್ತ್ ಲಾಯ್ಕಿತ್ತನ್ ಕೇಕ್ ಬೊಕ ಕೇಕಡ್ ಪುದರ್ ತುಲಿಗೆ ಇಂಚ ಬರಿತಿರು ಬಂದು ಈ ಕೇಕ್ದ ಪುದರ್ ತೂದೆ ನನ್ನ ಮಗಲಿಗೆ ಮಸ್ತ್ ಖುಷಿ ಆಂಡ್ ಹ್ಯಾಪಿ ಆ್ಯನಿವರ್ಸರಿ ಅಪ್ಪು ಇಂದು ಬರಿತಿರು ಪಪ್ಪಂದು ಅಂಚ ಎಂಕಲ್ನ ಮದ್ಮೆ ಆದಲ 2 ವರ್ಷ ಆಂಡ್ ಇನಿಕ್ ಅಂಚ ಎಂಕಲ್ನ ಮದ್ಮೆಗ್ ಎಂಕಲ್ನ ಆತಿಲ್ನ ಮೂಲ ಮುನ್ಕೂರು ದೇವಸ್ಥಾನಡೆ ಶ್ರೀ ದುರ್ಗಾ ಪರಮೇಶ್ವರಿ ದೇವಿಯರ್ನ ಆಶೀರ್ವಾದಡು ಅಂಚ ಯಾನು ಉಡುಪಿದಾಲ ಮೇರ್ ಮುಂಡೇರ್ದಾರ ಅಂಚ ಏತು ದೂರ ಎಂಕಲ್ನ ಒಂಜಿ ಇತ್ತನ್ ಪಂಡ ಮಸ್ತ್ ಜನ ಪನ್ಪೆರ ನಿಕ್ಕದ ಆಯ್ಗ ಆತ ದೂರದ ಪೊದು ಒಂದು ಅಂಡ ದೇವೇರು ನಮಕ್ ಒಲ್ಪ ಬರೆತಿರ್ತುಲೆ ಅಲ್ಪನೆ ನಮ್ಮ ಪೋದು ಸೇರುನ್ಗೆ ಅಂಚೆ ಒಂಜಿ ಪೊಣ್ಣು ಈ ಒಂಜಿ ಪರಪುನ ಸುದ್ದೆ ಎತ್ತಿಲಕ್ಕನೆ ಅಂಚ ಪೊಣ್ಣನ ಐಕ್ಯ ಹೋಳಿಕೆ ಮಲ್ದಿನಿ ಈ ಸುದ್ದೆ ಒಲ್ಪ ಪರಪುಂಡು ಒಡೆಬೋದು ಮುಟ್ಟುನಂದು ಎರೆಗಳ ಗೊತ್ತು ಅಂಚನೆ ಪೊಣ್ಣನ ಜೀವನಲ ಇಂದು ಪನ್ಪೇನೆ ಅಂಚೆ ಎಂಕಲ್ನ ಕಂಡನೆ ಬುಡೆ ದಿನ ನಟುಟು 2 ವರ್ಷಡ್ ಮಸ್ತ್ ಏರಿಳಿತಳ ಆತ ಮಸ್ತ್ ಸುಖ ಕಷ್ಟ ಬೇಜಾರು ಮನಸ್ತಾಪ ಗಲಾಟೆ ಮೋಕೆ ಮಾತಲ್ಲ ಎಂಕಲ್ ನಡುಟು ಒಂಥರ ಮಿಶ್ರಿತವಾದ ಎಂಕುಲು ಅವೇನು ಅಂತೆ ಅನುಭವಿಸೊಂದು ಬೈದ ಅಂಚೆ ನನ್ನ ಮಿತ್ತಲ ಅವು ಮಾತಲ್ಲ ಒಪ್ಪುಂಡು ಅವು ಮಾತ ಇತ್ತನ ಮಾತ್ರ ಕಂಡನೆ ಬೊಡೆದಿ ಪನ್ಪಿನಿ ಕೊಂಜಿ ಪದಕ ಅರ್ಥ ಎಂದು ಪನ್ಪೆ ಅಂಚೆ ಏತೆ ಗಲಾಟೆ ಏತೆ ಬೇಜಾರು ಆಂಡಲ ಒರಿ ಬುಡ್ದು ಕೊರಂದೆ ಬೊಕ್ಕ ಅಗಲೊಟ್ಟಿಗೆ ಉಪ್ಪುತ್ತಲೆ ಅವೇ ನಿಜವಾಯಿನ ಮೋಕೆ ಆ ಮೋಕೆ ನಮ್ಮ ತೆರೆಯುವನಡು ಆತೆ ಇತ್ತೆದಾದನ್ನಾಗ ಐತೆ ನೀವು ಸೋಪನ
ಫೋನ್ ಮಲ್ತಿ ಪೆಟ್ಟಿಗೆನೆ ದಿನಕ್ಕೂ ಪತ್ತಿರುವ ನ್ಯೂಸ್ ಬತ್ತಿಪ್ಪುಂಡು ಕಂಡನಿ ಬುಡಿ ದಿನ ಒಂಜೊಂಜಿ ನಮ್ದ ಸ್ಟೋರಿಲು ಐತ ನಡುಟು ನಮ್ಮ ಜೀವನ ಏತು ಪೊರ್ಲು ಮಲ್ತಂಡ ಸಾಧ್ಯ ಉಂಡತಲೆ ಅವಿನ್ ನಮ್ಮ ಮಲ್ತನೋಡು ಪಂದೆ ನಮ್ಮ ಕೊಡೋರಿಯಾಗ ನಮ್ಮ ತೆರಿಪಾವಡು ಯಾನ್ ಗೃಹಿಣಿ ಆಂಡಲ ಯೂಟ್ಯೂಬ್ಲ ಮಲ್ಪೊಲಿ ವ್ಲಾಗ್ಲ ಮಲ್ಪೊಲಿ ಪಂದ್ ಮೈಂಡ್ ಎಂಕ್ ಬರ್ನಾಗ ಎನ್ನ ಕಂಡ ನೀವು ಬೊರ್ಚಿಂದು ಪಂದಿತ್ತೆರ್ ಆಂಡ ಯಾನ್ ಏಪ ಅವೆನು ಗ್ರೋ ಅವನ್ ಬರ್ತೆ ಅದಾಗ ಎನ್ನ ಕಂಡನಿ ಎಂಕ್ ಮಸ್ತ್ ಸಪೋರ್ಟ್ ಮಲ್ಪ ಸುನ್ ಮಲ್ದಿರ್ ಇನಿಕಲ ಯಾನ ಐಟ್ ಪೇಮೆಂಟ್ಗೆ ತೊಂದುಜಿ ಪಂದಾಂಡಲ ವ್ಲಾಗ್ ಮಲ್ಪುಲ ಮತ್ ಪಂದ್ ಎಂಕ್ ಈತ ಸಪೋರ್ಟ್ ಮಲ್ಪಿರ್ ದಾಯಪನ್ನಾಗ ಕೆಲವೈರ್ ಬುಡೆದೇಡ್ಲಿನ ವೈಕ್ಲ ಇನ್ವಾಲ್ವ್ ಅವರೆ ಬುಡ್ಪುಜೆರ್ ಮಸ್ತ್ ಜನ ಆಂಡ ಎನ್ನ ಕಂಡನಿಂಚತ್ ಆರು ಐಕ್ ವ್ಲಾಗ್ ಮಾತ ಮಸ್ತ್ ಸಪೋರ್ಟ್ ಕೊರ್ಪೇರ್ ಅಂಚ ಅರ್ನ ಸಪೋರ್ಟ್ ಯಾನಿನಿ ವ್ಲಾಗ್ ಮಲ್ತೊಂದುಲ ಉಲ್ಲೆ ಏತು ಸಲ ವ್ಲಾಗ್ ಮಲ್ಪರೆ ಬಲ್ಲಿ ಸ್ಟಾಪ್ ಮಲ್ಪಗ ಬಂದು ಎನ್ನಗಲ ಆರು ಎಂಕ್ ಸಪೋರ್ಟ್ ಮಲ್ದೆರ್ ಅಂಚೆ ಎಂಕಲ್ ನಡುಟ ಒಂಜಿ ಬಾಂಡಿಂಗ್ ಎಡ್ಡೆ ಉಂಡು ಇನ್ ಪನ್ಪೆ ಅಂಚನೆ ಎನ್ನ ಒಂಜಿ ಆ್ಯನಿವರ್ಸರಿ ವಿಶ್ ಮಲ್ತಿನ ಮಾತೆರೆಗ್ಲ ಸೊಲ್ಮೇಲು ಥ್ಯಾಂಕ್ ಯು ಫಾರ್ ವಾಚಿಂಗ್.